ಮಾಮನ ಖಂಡದ ಕೊಯ್ ನೇ ಕೇಯಿ ಕೊಯ್ಯೊಂದುಲ್ಲೆ ಇರ್ತಲೆ ನನ್ನ ಮಾಮನ ತೀರ್ಥ ಮಾಮನ ಖಂಡದ ಕೇಯಿ ಕೊಯ್ಪುನು ಇಲ್ಲ ನೆಲ್ಲಿನಲ್ಲಿ ಸುದ್ದಿ ದೂರಬೇಕಾಗಿಲ್ಲ ಇದು ಗಂಬು ಬರುದು ಇದು ಗಂಬೆ ಇದ್ದಾವೆ ಎತ್ತರಕ್ಕೆ ಹೋಗಲ Oke, gue pun ada nica. Oke, gue pun ada. ಅಲ್ಲಂಜಿ ಪಿಜಿಂಟ ಅದು ಕಟ್ಟೋಡು ಎಂಕ್ ಮಾತ್ರ ಕಟ್ಟರೆ ಗೊತ್ತುಜ್ಜಿ ಎಂಕ್ ಮಾತ್ರ ಕಟ್ಟರೆ ಗೊತ್ತುಜ್ಜಿ ಕೀ ಕೊಯ್ಯರ ಮಾತ್ರ ಗೊತ್ತು ಕಟ್ಟರೆ ಗೊತ್ತುಜ್ಜಿ ಪಿಜಿಂಟ ಅದು ಕೀ ಕೊಯ್ಯರೆ ಪೋಯಿ ಮಾತೆರ್ಲ ಸೇರೊಂದು ಕೀ ಕೊಯ್ಯರೆ ಪೋಯಿ ಪತ್ತಿ ಮುಟ್ಟಾಲೆ ಪತ್ತಿ ಮಾತೆರ್ಲ ಕೇಯಿ ಕೊಯ್ಯರೆ ಪೋಯಿ ಪತ್ತಿ ಮುಟ್ಟಾಲೆ ಪತ್ತಿ ಮಾತೆರ್ಲ ಕೇಯಿ ಕೊಯ್ಯರೆ ಪೋಯಿ ಅವು ಬನ್ಲೆ ಬಾರ್ಸೋಕುಂಡು ಪದ್ಯ ಪಕ್ಕ ಸಾಗುಂಡ ಆತನಾಗ ಅಕ್ಕ ನಕಲ್ನ ತೀರ್ಥ ಅನ್ನ ನಕಲ್ನ ರಘುರಾಮ ಅನ್ನ ನಕಲ್ನ ಕಂಡ ಸೀರೆ ಪೂರ ಮೂಲೆ ಉಂಡು ಒಂದು ಪುತ್ತೂರ್ದ ಸಂಜೆ ಸೆಟ್ರಿನ ಸೀರೆ ಅಂಗಡಿದ ಸಂಜೆ ಸೆಟ್ಟಿ ಅಂಗಡಿದ ಸೀರೆ ಪೂರ ಮೂಲೆ ಉಂಡು ಸಂಜೆ ಸೆಟ್ಟಿ ಸಾಪು ಪುತ್ತೂರು ಕುಡ್ಲಾಡು ಪೂರ ಉಂಡು ಮೂರನೇರ ಎಂಕುಲು ಪೋದಿತ್ತ ಒಂಜಿ ಎರಡು ಮೂಜಿ ಸೀರೆ ಕನ ಇದ್ದ ಯೂಟ್ಯೂಬ್ದಲ್ಲ ಮಲ್ತೀಜಾನ್ ನಾನರ ಪೋದು ಮಲ್ಪೆ ನಿಕುಲು ಪೂರ ಪೋಲೆ ಪುತ್ತೂರು ಕುಡ್ಲಾಡು ಪೂರ ಉಂಡು ಸಂಜೆ ಸೆಟ್ಟಿ ಸಿಲ್ಕ್ ಸಾರಿ ಇದ ಅವಳು ಉಂಡು ಸಾಪು ಪೋಲೆಡರ ಅಂಚ ಪೂರ ಸೀರೆಲ್ಲ ಮೂಲೆ ಉಂಡು ಅಕ್ಕನ ಎನ್ನ ಅಕ್ಕನ ಮೂರು ಚೇತು ಪಿದಾಯರುಡುಲ್ಲೆ ಅಕ್ಕಲನ ಕಂಡ ಒಂದು ನನ್ನ ಕೊಯ್ಯೋಡು ನೆಕ್ ಮಿಷನ್ನೇ ಕನಪೇರು ತೋಜಿ ಉಂಡು ಮಸ್ತ್ ಮಲ್ಲ ಕಂಡ ಡೇ ಮುಟ್ಟಲ ಉಂಡು
ಅಡೇ ಮತ್ತು ತರೆ ಮುಟ್ಟಲುಂಡು. ಯಾಕೆ ಮಿಷಿನ ಕನವೇರು ಸೋಕುಂಡು ಪದ್ಯ ಅವನಿಗೆ ಏನ್ರೇನು ಖುಷಿ ಆಗುಂಡು. ಮಸ್ತ್ ದುಂಬುಲುಂಡು ಅಂಚನೆ ಮಾಮೂನ ಅಲ್ಪ ಕೇಯಿ ಕೊಯ್ಪುನ ಪೂರ ವಿಡಿಯೋ ಮಲ್ತೆ ಅಂಚೆನ ಮುಲ್ಪಲ ಅಕ್ಕನ ಅಲ್ಪದ ಕಂಡದ ಅವು ಮಿಷಿನ್ ಬಾತದ ಕೊಯ್ಪುಂಡು ಅಪ್ಪ ಕೊಯ್ದು ಹಾಪುಂಡು ಅಂಚ ಮುಲ್ಪನೆ ಆನೆಯವರ ಪೆರ್ಮಾರಿ ತಿಕ್ಕದು ಎಂಗ್ಲೇ ಪೊಯ್ ಸಾರಿ ಎಂಕುಲಿಂಚೇನೆ ಕೇಯ್ತ ಕಂಡ ತೂವರನ್ನು ಬೈದು ನಾಕ್ಲೇಗ ಪೆರ್ಮಾರಿ ಮಲ್ಲ ಇತ್ತಂಡು ಅಲ್ಪ ಒಂಜಿ ಮಲ್ಲ ಒಂದು ಪಾಡಿ ಒಂಜಿ ಒಂದು ಇಟ್ಲೆ ಅವಳು ಮಾಮೂನ ಕಂಡೋಡು ಕೇಯಿ ಕೊಯ್ಯೊಂದುಲ್ಲೆ ರೈನ್ ಪೂರ ತೊಚ್ಪಾವೆ ಬಲ್ಲೆ ಪೋಯಿ ಅಡೆ ಅಲ್ಪ ತಿಕ್ಕಗ ಆಂಡ್ ಕೇಯಿ ಕೊಯ್ದ ಆಂಡ್ ಅಮ್ಮ ನಾನಿಲ್ಲ ಬೀರ ಬತ್ತೆ ಕೇಯಿ ಕೊಯ್ದು ಒಂಜಿ 2-3 ಸೂಡಿ ಕೊಯ್ಯ ಅತ್ತೆ ಕೊಯ್ನಾಗ ವಿಡ್ಯೋ ಮಲ್ತಿಜ ಅಲ್ಪ ಹಕ್ಲೆ ಪಾಂಡ ಹಕ್ಕಲ ಕೇಯಿ ಕೊಯ್ಯು ಅಂತೆ ರಂಚ ಕಟ್ಟಾರೆ ಮಾತ್ರ ಗೊತ್ತುಜ್ಜಿ ಹೆಂಗೆ ಹಂಗೆ ಪಿಜಿಂಟದು ಕಟ್ಟುನಾಗ ಅವು ಕುರಾಲು ಪೂರ ಬೂರ್ನು ನಾಲ್ಕು ಈಗ ಕಟ್ಟುಜಿ ಇದನ್ನು ಗೊತ್ತುಂಡು ಕಟ್ರೆ ನೇಜಿನ ಕಟ್ಟುವೆ ನೇಜಿ ನಡ್ಪುನು ದೆಪ್ಪುನ ನಡ್ಪುನ ಪೂರ ಗೊತ್ತುಂಡು ಹಿಂಗೆ ಅಮ್ಮ ಮೂಲೆ ಮಾಮನ ಅವಲೆ ತೂದು ಕಲ್ತೀನಿ ನಾನು ಅಂಚ ಚೂರು 2-3 ಸೂಡಿ ಇಡಿ ಯಾವ ಅಂದು ಹಿಂಗೆ ಒಬ್ಬ ದುಂಬು ಕೂಲ ಬುಡ್ಚಿನ ನಾವೊಂದು ಕೇಯಿ ಕೊಯ್ಪುನ ಪೂರ ಲಾಸ್ಟ್ ಮುಟ್ಟಲ್ಲ ಪೂರ ವಿಡಿಯೋ ಪಾಡ್ದೆ. ಓಕೆ ಫ್ರೆಂಡ್ಸ್ ಮಾತಾರಲ್ಲ ಈ ವಿಡಿಯೋ ಅಂತೂಲೆ ಲೈಕ್ ಶೇರ್ ಕಮೆಂಟ್ ಕೂಡ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಪ್ಲೀಸ್ ಸಪೋರ್ಟ್ ಮಲ್ಪುಲೆ ಮತ್ತೆ ಮಚ್ಚಿದು ಉಂಡು ಬಾಯ್ ಫ್ರೆಂಡ್ಸ್.